Hi, welcome back to my YouTube channel. ಒಂಜಿ ಎಲ್ಲ ಮಿನಿ ವ್ಲಾಗ್ ಮಂತೊಂದುಲ್ಲೆ. ಎಂಕುಲಿತ ವಿಶಾಲ್ ಮಾರ್ಟಿಗೆ ಪೋಂದುಲ್ಲ. ಎನ್ನೊಟ್ಟಿಗೆ ರಡ್ಡ್ ಜನ ಉಲ್ಲೇರು, ಏರ್ಪುರ ತುಲೆ. ಶರಣ್ಯ. ಕ್ಲಿಕ್ ಆಂಡ ಅವೆ ಒಂಜಿ ವೇಳೆ ಕ್ಲಿಕ್ ಆಂಡ. ಅಶಿತಾ. ಶರಣ್ಯ, ಎಂಕುಲಿತ ಬೈದಿನಿ ಎಂಚ ಲಂಚ್ ಬ್ರೇಕ್. ಖಾಲಿ ಹಾಫ್ ಆನ್ ಅವರ್ ಕೇಂದ್ ಬೈದಿನಿ. ಹಾಫ್ ಆನ್ ಅವರ್ ಆವುಡು. ನಾನು ಏತ್ ಟೈಮ್ ತಾಗುಂಟು? ಗೊತ್ತುಜಿ. ಆಂಡ ಎಂಕ್ ಡೌಟ್, ಬೊಕ್ಕ ಹಾಫ್ ಆನ್ ಅವರ್ ಆಪುಜಿ. ಯಾನ್ ಪೋಡಿ ಪೋಡಿದ್ ಬೈದಿನಿ ಕೇಂದ್. ಬೊರ್ಚಿ ಬೊರ್ಚಿ ಮಾಡಲ್ಲ ಹೋಯ್ ತುಂಬ ಇದೀರು ರಡ್ಜಲ್ಲ. ನಾನು ಒಂಜಿ ವಾರದಿಂದ ಬೈಜಿ ಬರ್ತೀನಿ. ಹಾ, ಅನ್ನ ಒಂಜಿ ವಾರದಿಂಚ ಬೈಜ. ಅವು ಬಾರಿ ವಿಷಯ ಇಜ್ಜಿ. ಪೂರ 190. ಪುನಃ ಬರ್ತೀರಿ. ದಾದಿಯವು ದಾದಿ ದಾದಿಯವು ಬಂದು ಐದು ಶೋಕು ಇದು 399. ನಮ್ಮ ಇತ್ತ ತೀರ್ಥ ಡ್ರೆಸ್ ಪೂರ ಪರ್ಚೇಸ್ ಮಂತ ಎಂಕತ್ತು ಮೊಕ್ಲೆಗ್. ಇತ್ತ ನಮ್ಮ ಪೂರ ಬ್ಯಾಗ್ ತೀರ ಪೋಂದಿಲ್ಲ. ಒಂಜಿ ಮಿನಿಟ್ ಸೆಕ್ಯೂರಿಟಿ ಬಂದೆ, ಮೇಡಮ್ ವಿಡಿಯೋ ಮಾಡ ಮಾಡಂಗಿಲ್ಲ. ಬ್ಯಾಗ್ ದಿಕ್ಕಿಜಿ ಅಂಚನೆ ವಾಪಸ್. ಬ್ಯಾಗ್ ತಿಕ್ಕಿಜ್ ಬಂಡ, ಬ್ಯಾಗ್ ಇತ್ತಂಡು ಅಲ್ಲಿಗೆ ಇಷ್ಟ ಆಯ್ತು. ಇಷ್ಟ ಆಯ್ತು. ಇಂದು ಗುಂಡಾದ್ರೆ ತೊಂದರೆ ಒಕ್ಕಡೆ ಬರ್ತೀನಿ ಎಂಚೊಂಡು ತೂಕ. ಒಂದು ಆನುಲ್ಲ ಸೆಕ್ಷನ್ ಅದು ಕೊಡು. ಮೇ ಬಿ ಆನುಲ್ಲ ಆನುಲ್ಲ ಪ್ಯಾಂಟನ್ನು ಪೊಣ್ಣುಲ್ಲ ಪಾಡೋದು ದಾಲ ಒಂದು ಆನುಲ್ಲ ಕಲೆಕ್ಷನ್ ಉಂಟು ಟೀ ಶರ್ಟ್. ಒಂದು 99 ಖಾಲಿ. ಇದು ಮೂಲ ಆನುಲ್ಲ ಇತ್ತು. ಬೆಳಗ್ಗೆ ಆ್ಯಕ್ಚುಲಿ ದಾಲ ದೆಪ್ಪರೆ ಇಜ್ಜಿ. ಬಟ್ ಏನನ್ನು ತಿಂತಿದ್ದು ಮಿತ್ತು ಪಕಡ ಪಕ್ಕಡಲೆ ತೊಂಬೊಂದಿಲ್ಲ, ಟೈಮ್ ವೇಸ್ಟ್ ಮಲ್ತೊಂದಿಲ್ಲ. ಮೊಕ್ಲೊಟ್ಟಿಗೆ ಪೂರ ಬರ್ರೇನೆ ಬಲ್ಲಿ ಮಾತ್ರ ಸತ್ಯ. ಶಾಪಿಂಗ್ ಇತ್ತು. ಕ್ಯಾರಿ ಬ್ಯಾಗ್ ಇಜ್ಜಿರಿ ನಂಚಿನ ಬರ್ರೆಗೆ. ಅನಿತ ಗೊಂಡ ಹೊಡತೆ. ಶಾಪಿಂಗ್ ಬಂದು ಬೈದ ಬರು. ಶಾಪಿಂಗ್ ಮಂದಿನ ಮೋಕುಲು ಪತ್ತೊಂದಿನ ಯಾನ್ ಎಂಡ ತುಂಬದ ಕಡೆ ಪುಡ್ದೇರು ಮರ್ಲೆ. ನಾಡರ ಏತ ಉಣ್ಮಂತ ಟೈಮ್ ವೇಸ್ಟ್ ಮಂದದು ಲೇರ್ ಅಂಚನೆ ಪಾಕ ನೋಡು ಗೊತ್ತಾಂದ್ರೆ. ಗೈಸ್, ಶರಣ್ಯ ಬ್ಯಾಗ್ ಪತ್ತೊಂದಿಜ್ಜೆರ್ ಪಾಪ ಮೇರೆಡ ಕೊರೊಂದುಲ್ಲೆರ್. ಓ ಆಯ್ತು, 4 ಕೆಜಿ ನಾನು. ಮೊಕಲ್ ಅವಲ್ಲ ಪೆಟ್ಟು ಕ್ಯಾರಿ ಬ್ಯಾಗಿಗೋಸ್ಕರ. ಖಾಲಿ 23 ರುಪೀಸ್ ರಡ್ಜನ ಗಲಾಟೆ ಬಂತೊಂದುಲ್ಲೆ. ಹೈಟ್ 150 ಅಷ್ಟದಾಗ ಆಫ್ ಆಂಡದು. ಯಾ ಯಾ. ಹೈಟ್ ದಾದ ತೊಂದಿ. ಚಿಪ್ಸ್ ಒಂದಕ್ಕೊಂದು ಉಚಿತ. ಆಯ್ತು, ಒಂಜಿ ಎಂಕ್. ಹಾ, 50 ರುಪೀಸ್ the chips ದೆತೊನ್ನಿ. ಒಂಜಿ ಆಯ್ತು, ಪ್ಯಾಕೆಟ್ ಒಂಜಿ ದೆತೊಂಡ packet ಎಂಕ್. ಒಂಜಿ ಪ್ಯಾಕೆಟ್ ಫ್ರೀ. ಆಯ್ತು, ಅರ್ಷಿತನ ಕ್ವಶನ್ ದಾದ ಪಂಡ, ಎಂಕುಲು 25 ರುಪೀಸ್ ಕೊಡ್ನ ಒಂಜಿ ಪ್ಯಾಕೆಟ್ ಕೊರ್ಪರ? ಗುಲಾಯ್ ಪೋಯಿನ. ಅರ್ಷಿತ, ಕರ್ಮು ಜ್ಯೂಸ್ ಶರಣ್ಯನ ಲೆಕ್ಕ. ಶರಣ್ಯ ಕಡೆ ವಾವ್, ಎಂಗ್ಲ ಮಸ್ತ್ ಪುಣ್ಯ ಮಂದ. ಖಾಲಿ ಕರ್ಮು ಜ್ಯೂಸ್. ಕಮ್ಮು ಜ್ಯೂಸ್. ಬೇರೆ ಅಲ್ಲ ಟಿಪ್ಪು ಜಲ ಅಂಚೆ ಖಾಲಿ ಕರ್ಮು ಜ್ಯೂಸ್. ಏತು ಒಂಜಿ ಕರ್ಮು ಜ್ಯೂಸ್? 25 ರೂಪಾಯಿ. ನಾನು ವಿಡಿಯೋ ಆಫ್ ಅಂತ ಬೊಕ್ಕ ತೊಂದರೆ ಗೊತ್ತಿದ್ವಿ ಬರ್ಕ ಗೈಸ್, ನಮ್ಮ ದಾನ ಮಾಡ್ತೋದು. ಟೋಟಲ್ ನಾವು ಏತೆಂತ ಪರ್ಚೇಸ್ ಮಾಡ್ತೀರಿ? 1000, 2500. ಹಾಂ, 2500 ಹಾಫ್ ಎನ್ ಅವರ್ ಎಂಕಲ ಶಾಪಿಂಗ್ ಆಡ್. ಓಕೆ, ಇಡೀಗ ಈ ವಿಡಿಯೋ ಎಂಡ್ ಮತ್ತೊಂದಿಲ್ಲ. ಬಾಯ್. Bye ಬಾಯ್. guys. Next ನನ್ನ- ವ್ಲಾಗ್ ಇಡ್ತೀಗ. ಲೈಕ್ ಕೊರ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. Thank you.